ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಪುರಕ್ಕಂಗ ಸ್ವಲ್ಪ ಮಲ್ಪನ ಲಾಗನ್ನು ಕಂಟಿನ್ಯೂ ಅಂತಂದಿಲ್ಲ. ಸೊ ಇನ್ನು ಕುದ್ರೋಳಿ ಟೆಂಪಲ್ಗೆ ಪೋಂದಿಲ್ಲ. ಇನ್ನು ದಸರಾದ ಪ್ರಯುಕ್ತ ಶೋಭಾಯಾತ್ರೆ ಅವನು ಅಂಚದು ಪೋಂದಿಲ್ಲ. ದಾದಾಪಂತು ಕಾಯ್ತು ಮಸ್ತ್ ದಿನ ಆಯ್ತು ನೈಟ್ ಪೋಂದು. ಅದು ಕುದ್ರೋಳಿ ಟೆಂಪಲ್ಗೆ ಬರ್ತಾ ಮಸ್ತ್ ಜನ ಇರ್ತಾರೆ ಗೈಸ್. ನನ್ನ ಫೇವ್ರೆಟ್ ಒನ್. ನನ್ನ ಕುದ್ರೋಳಿ ಟೆಂಪಲ್ ದುಲೈ ಹೋದಾತಿಚಿ ಮಂಡೆ ದೀಪ ಕುದ್ರೋಳಿ ದೇವಸ್ಥಾನದ ಶಾರದಮ್ಮ ದೇವಿಯರನ್ನ ಶೋಭಾಯಾತ್ರೆ ಆವೊಂದುಂಡು. ಎನ್ನ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ಪುರ, ಶೇರ್ ಮನ್ಪುರ, ಅಂಚನೆ ಕಾಮೆಂಟ್ ಮನ್ಪುರ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುರ, ಅಂಚನೆ ಬರಿಟಿಪ್ಪುನ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುರ. ಥ್ಯಾಂಕ್ ಯು.